ಗಿರ್ಗಿಚ್ಚಾರ್ಲಿ ನಮ್ದಾರೆ ಇದ್ದೀರಲ್ಲ ಎರಡೆಲ್ಲ ಗೆಸ್ಟ್ ಮಂತ್ ಬರ ಒಂದು ಆಕ್ಚುಲಿ ದಾದ ಒಂದು ನೆಕ್ಸ್ಟ್ ಮಂತ್ ಚಾರ್ಲಿನ ಬರ್ತ್ಡೇ ಉಂಟು 1 year ಬರ್ತ್ಡೇ 1 year ಅವು ಆಗಸ್ಟ್ 6th ಗೆ ನಂಜು ವಿಷಯ ಶೇರ್ ಮಾಡ್ಕೊಡೋದಿಲ್ಲ ಕೋಡೆ ಸ್ಟಾರ್ ಮಾತ್ರ ಚೇಂಜ್ ಆಗ್ತದೆ ಬೇಲೆ ಇದ್ದಂತಿನ ಬಡ ಕಾಸು ಕೊಡ್ತಾನೆ ಸೆಂಟ್ರಿಗೆ ಪೋ ಬೇಲೆ ಇದ್ದ ಬಡ ಆಫೀಸ್ ಅಲ್ಲಿ ಪೋ ಓಡೆ ಪೋಸ್ಲ ಗೊತ್ತಿಲ್ಲ ಗುರಿ ಇಲ್ಲ. ಹಾಯ್ ಮಾತಾಡಗ್ಲಾ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ Kudla. ಇನಿ ಸಂಡೇ ಎಂಕ್ ಸಂಡೇ ಮಾತ್ರ ಬ್ಲಾಗ್ ಮಲ್ಪರ ಟೈಮ್ ತಿಕ್ಕೊಡು ದಾಪಂಡ ಬಾಕಿದ ಡೇ ಆಫೀಸ್ ಇರ್ದು ಬಂದಾಗನೆ ಲೇಟ್ ಆಪುಡು ಲಾಸ್ಟ್ ಬ್ಲಾಗ್ ಬಂದಿತ್ತೆ ಕೈ ಮೊನೆ ಕೊನಪುಜಿಂದ ಬಟ್ ಏನಾರ ಆಪುಜಿ ಮಸ್ತ್ ಬಂಗ್ ಆಪುಡು. ಸೊ ಇನಿ ಸಂಡೇ ಒಲ್ಲ ಪಿದೆ ಪೋರಿಂದ ಇಜ್ಜ ಗೊತ್ತಿದ್ದೆ ದಾಪಂಡ ನನ್ನ ಸ್ಕ್ರಿಪ್ಟ್ ದಾಲೆಜ್ಜಿ ಸಂಡೇ ದಾದ ಹಾಪುಂಡು ಅವನೇ ನಿಕ್ಲೆಗ್ ತೋಚ್ಪಂದು. ಸೊ ತೂಕ ಇನ್ನಿತ ವಿಡಿಯೋ ದಾದ ಮಾತ ಕಂಟೆಂಟ್ ಬರ್ಪುಡು ದಾದ ಆಪುಣೊಂದು. ಸೊ ಏರ್ ಮಾತ ಚಾನಲ್ ಹೊಸತಾದ ತೂವೊಂದುಲ್ಲ ಸಬ್ಸ್ಕ್ರೈಬ್ ಮಾಡ್ಲೆ ಅಂಚನೆ ಬೆಲ್ ಬಟನ್ ಪ್ರೆಸ್ ಮಾಡ್ಲೆ. ಸೊ ತೂಕ ಇಂತ ವಿಡಿಯೋ ಸ್ಟಾರ್ಟ್ ಮಾಡ್ಪುಗ. ಹಾಯ್ ಬನ್ನಿ ಶ್ರೀಯಾ. ಹಾ ಶ್ರೀಯಾ ಇನಿ ಬೇಲೆ ಮಂತೊಂದುಲ್ಲ ಹಾ ಒಲ್ಲಪ್ಪ ಹಾ ಸರಿಂಡೆ ಶ್ರೀಯಾ ಡೌಟ್ ಒಂದು ಆದ ಮಂತೊಂದುಲ್ಲೆ ಅಂದು. ಸೊ ಫಸ್ಟ್ ಪನ್ಪುಜಿ ಬೊಕ್ಕ ಆಯಿ ಬೊಕ್ಕ ತೂಲೆ ದಾದ ಅಂದು ಕಂಚಿಗೆ ಕೆಬಿಗೆ ಗಾಳಿ ಪೊಗನಾಗ ಇಂಚೆನೆ ಮನ್ಪುನಿಗೆ ಮೆಂತುಲೆ ಬೇಗ ದಾದ ಪೊಗೋದನ್ನು ಗೊತ್ತಿಜ್ಜಿ ನಾಲ್ಕೊಂದುಲ್ಲೆ ಆಯನ ಬೀಲ ಪತ್ತರ ಟ್ರೈ ಮಂತು ಒಂದುಲ್ಲೆ ಅಲೆ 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 ತುಲೆ ಅಲೆ ನಿಕ್ಲ ಇಲ್ಲದನ ಏರ್ನ ಇಲ್ಲದನ ಇಲ್ಲಿ ಇಂಚ ಮಂತ್ಪ ಕಮೆಂಟ್ ಮಂತ್ ಪಲ್ಲೆ ಏರ್ನ ಮಾತ ಇಲ್ಲದ ಇಂಚನ ಇಂಚ ಮಾತ ಉಲ್ಲ ತೂಲೆ ಎಂಕ್ಲ ಇಲ್ಲ ಒಂಜುಂಡು ಸ್ಪೆಷಲ್ ಅಲ್ಲ ಎಲ್ಲ ತೂಲೆ ನಿಕ್ಲೆಗೆ ಇದು ಟರ್ನ್ ಹಾಕ್ಯಾರ ಹಾಕುಂಡ ಚಾರ್ಲಿ ದಾದ ಅನ್ಪು ನೀರು ದಾದ ಅನ್ಪು ನೀ ಶ್ರೀಯಾಗೆ ಜನ ಪಾತರುಂಡಿಗೆ ಶ್ರೀಯ ದಾದ ಪಾತರುಂಡಿರೆಗೆ ಆಯಾಗ ಆಯನ ಬೀಲ ತಿಕ್ಕಂದಿನ ಬೆಚ್ಚ ಗಿರ್ಗಿಚ್ಚಾರ್ಲಿ ಆಯನ ಮುದಾರಿ ಇದ್ದೀರಲ್ಲ ನೀನ ಆಟಕ್ಕೆ ಸೇರಾಗಮ್ಮೆ ಸೋಗು ತಿರ್ಗು ಹಾಕ್ಲೇರ್ ಜಾಸ್ತಿ దాదాపు పన్నొందుల ఇదే కంత పల్లెవే దాదాపు 100 ట్రై మంత్ దాదా ಗೊತ್ತಿಜ್ಜಿ ಪಲ್ಲೆ ಅಲ್ಲೇ ಅಲ್ನ ಟಾಯ್ಸ್ ಕೋಡೆ ಕುದ್ರೋಳಿ ಪೋದಿತ್ತ. ಸೊ ಅಲ್ಪ ಒಂಜಿ ಟಾಯ್ಸ್ ಬೈದಲ್ ಗಿರ್ಗಿಟ್ 50 rupees ಮಲ್ಲ ಗಿರ್ಗಿಟ್ ಅತ್ತು. ಸೊ ಅವೇ ನಿತ್ತೈನ್ ಗೊತ್ತಿಜ್ಜಿ ಎಂಕ್ ಆ್ಯಕ್ಚುಲಿ ತುಲೆ ತೆಂಚಾತು ನಂದು ಅಲ್ಲೇ ಖಾಲಿ ಎಂದುಂಡು ಆಯ್ತಾ ಕೋಲುಂಡು ನೆಂಡಕೇನೊಂದುಲ್ಲ ಅಲ್ಲಿ ಗೊತ್ತಿಜ್ಜಿ ಓಲು ಉಂಡೊಂದು ನನ್ನ ನಾಡ್ದು ತಿಕ್ಕದಾವಡು ನಾಡ್ಲೆ ಅವೇ ಫ್ರೀ ಆಗ ಟಾಯ್ಸ್ ಕೊನಪುನಿ ಮಾತ್ರ ಕನಪುನಿ ಮಾತ್ರ ಇಡೆ ಎತ್ತು ನೈಜ ಅಂತ ಹೇಳಿದ್ರಿ ಕೊಡೆ ಎತ್ತದ ನಾಂಡೆ ಇನಿ ಅವ್ರು ಸರಿ ಇಚ್ಚಿ ಎರಡೆಲ್ಲ ಗೆಸ್ಟ್ ಮಾಡ್ಪರ ಒಂದು ಆ್ಯಕ್ಚುಲಿ ದಾದ ಒಂದು ಗೊತ್ತಾಯಿನಗಳು ಕಮೆಂಟ್ ಮಂತ್ಲೆ ನಿಕ್ಲು ಕಮೆಂಟ್ ಮಂತ ಮಾತ್ರ ಒಂದು ಏನು ಫೈನಲ್ ವಿಡಿಯೋ ಪಾಡ್ದಿಪ್ಪುಂಡು ಬಟ್ ಒಂಜಿ ಎರಗಂಡ ಐಡಿಯಾ ತಿಕ್ಕನ ಪಲ್ಲೆ ಐಡಿಯಾ ತಿಕ್ಕದ ನೆಂಕ್ಲೆ ಫಸ್ಟಿಗೆ ಎಂದೆ ಮಲ್ಲ ಮಲ್ಲ ಲೆಂಚಿಲಕ ತೋದಿನತೆ ಲೆಂಚತ್ತು ಏತೇ ಸೀರಿಯಸ್ ಆಗಿ ಬೇಲೆ ಬಂದು ಒಂದಿಪ್ಪ ನಮ್ಮ ಶ್ರೀಯನ್ ಒಂಜಿ 5 ಲೋಟನದ ಬೇಲೆ ಮುರಣಿ ಡಿಮಾರ್ಟ್ದು ಕಣ್ಣಿನ ಬಾರ್ಬಿ ಕಾಲ್ ಪುಲ್ತುದು ಡ್ಯಾನ್ಸ್ ಮಾಡ್ಕೊಂಡಿಲ್ಲ ಜಾಸ್ತಿ ಕೊರಲೊಂದು ಚಿಯಾ ಲಕ್ಕಲೆ ಬಂಗಾರ ಇದು ಆಕ್ಚುಲಿ ಶೂ ಸ್ಟ್ಯಾಂಡ್ ಇಂಗ್ಲ ಚಪ್ಪಲ್ ತೂಲೆ ಇತದ್ದು ನಾನಾಲ ಉಂಡೆ ಇಂಗ್ಲ
ಅಂತ 50 ಐವ ಚಪ್ಪಲುಂಡು ಮೂಲು ಚಾರ್ಲಿ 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 ಥಿಂಕಿಂಗ್ ಆಯನ ಚಪ್ಪಲ್ ಐ ಓಲ್ದು ಆಕ್ಚುಲಿ ಚಾರ್ಲಿ ದಾದ ಥಿಂಕ್ ಮಂತೊಂದುಲ್ಲೆ ಪಂಡ ಎಂಕ್ ಓಲ ಜೆಪ್ಪೆರೆ ಜಾಗ ತಿಕ್ಕುವ ಪಂದ ಥಿಂಕ್ ಮಂತೊಂದುಲ್ಲೆ ಫ್ಲೋರ್ ಅವು ಜೆಪ್ಪೆರೆ ರೇಗ್ ಏತ್ನೆ ಫ್ಲೋರ್ ಅವು ಜೆಪ್ಪೆರೆ ರೇಗ್ ತುಲೆ ಐನ್ ಫ್ಲೋರ್ ಉಂಡು ವಾ ಫ್ಲೋರ್ ಉಂಡು ಜೆಪ್ಪ ಆಯ್ನ ಥಿಂಕಿಂಗ್ ಅವೇ ಎಂಕ್ ವಾ ಫ್ಲೋರ್ ಉಂಡು ಜೆಪ್ಪೆರೆ ಕೊರುವೆರೆ ಇದು ಚಾರ್ಲಿನ ಬಡ್ಸರೆ ಯಾನ 5 ರೂಪಾಯಿದ ತಿಕ್ಕೋಣ ತಾವು ಎಲ್ಲಿ ಐಟ್ ಬಡ್ಸೋಣ ಇದು 300 ರೂಪಾಯಿದ ಇದು ಕಂತಿ ಒಕ್ಕೆ ಬೇಕು ಏತ ಖರ್ಚಂಡು ಬಂದ ಮನೆಯ ಪಂಡಿತರು ಬಡ್ಸರೆ ಬುಪ್ಪುಜೆ ಆಹಾ ಗೊತ್ತಾಯ್ತೆ ನಾನು ನಮಗೆ ಕಂಟು ಮಾಡೋದು ಮಗ ಫುಲ್ 0 ಸೇವ್ ಮಾಡ್ತಾರುಂಟು ಶೇಲೆ ತುಲೆಯನ ಶೇಲೆದೆ ಮಲ್ಲ ಶೇಲೆದೆ ಅಲ್ಲೇ ಕುಲಿಶೋ ಕುಂಡೆ ನೆಕ್ಸ್ಟ್ ಮಂತ್ ಚಾರ್ಲಿನ ಬರ್ತ್ಡೇ ಉಂಟು 1 year ಬರ್ತ್ಡೇ 1 year ಅವು ಆಗಸ್ಟ್ 5th 6th ಯಾನೊಂಜಿ ವಿಷಯ ಶೇರ್ ಮನ್ಪೊಡೊಂದುಲ್ಲೆ ಕೋಡೆ ಬಯ್ಯಾಗ ದೂರ ಪೋಯ್ನಿ ಮಾರ್ಕೆಟ್ ಪೋದಿತ್ತ ಅಲ್ಪ ಒಂಜಿ ನಾಯಿ ಒಂಜಿ ಪ್ಯಾಕೆಟ್ ಬಿಸ್ಕಿಟ್ ಬಾಯಿಡ್ದಿ ಒಂದು ಕೊನೆ ಒಂದಿತ್ತಂಡು ಐ ಮೀನ್ ಬಾಯಿಡ್ ಪತ್ತೊಂದು ಪೋದಿತ್ತಂಡು ಅವು ಬರತ್ ಪನ್ನೊಂದಿತ್ತರ ಅವು ಇಲ್ಲಾಗ ಕೊನೊಪ್ಪು ನಿಂದು ಅದಿಪ್ಪ ಆದ್ರೆ ಅಕ್ಕ ಬಂಡಿರ ಅವು ಬೇತೆ ಸ್ವಲ್ಪ ಪತ್ತೊಂಬೈದು ನಾನು ಗೊತ್ತಿಜ್ಜಿ ಅವು ಕರೆಕ್ಟ್ ಸೊ ಪಂಡ್ರೆ ಹಾಪಿದ್ ಪತ್ತೊಂದು ಪೋತೀನಿ ಚಾರ್ಲಿ ಒಂಜಿ ಪ್ಯಾಕೆಟ್ ಬಿಸ್ಕಿಟ್ ಕೊರ್ಪೆ ಪತ್ತೊಂದು ತುಕನೆ ಮತ್ತೊಂದು ಬೋಲೆ ಅಂದೆ ಕಲ್ಲೆ ಇಂಚಿ ಕಲ್ಲೆ ಪಂಡ 66 ಬೇರ್ನ ಯಾವ ಮಾಮು ಒಂದ್ ನಿಮಿಷ ನಮ್ಮ ಚಾರ್ಲಿಗ್ ಜೆಪ್ಪುನ ಜಾಗ ಚಾರ್ಲಿ ಇರೆಗ್ ವಾ ಬೆಡ್ ಅವ್ ಬಲ್ಲೆ ಬೇಗ ಬಲ್ಲೆ ಇಂದೆ ಓವಾವ್ ಮೂಲ್ ಜೆಪ್ಪೆರೆ ಓವಾವ್ ಇರೆಗ್ ಇಂಕಲ್ನ ಮೇಸ್ತ್ರಿನ ಹೆಲ್ಪರ್ ಸರಿಜೇರು ಬೇರೆ ಹೆಲ್ಪರ್ನ ಅವಶ್ಯಕತೆ ಮೇರ್ನ ಆಕ್ಚುಲಿ ಮಾಮೂನ ಹೆಲ್ಪರ್ ಉಂದಿನಿ ಅಂದ್ ಬಟ್ ಇತ್ತ ಪೂರ ದಾದಂತ ಆನೆ ಹಾಕೊಂಡಿತ್ತೇರು ಓಲೋಡು ಓಡೋಡು ಬೇಲೆ ಪೋನ ದಾದ ಮಂತಂತೇರು ಗೊತ್ತಿದ್ದಿ ಅಲ್ಲೇ ಇಲ್ಲೆಗ ದಾಂಡತೆ ಇಂತೆತ್ತೇರು ಸೆಂಟ್ರಿಂಗ್ ಬೇಲೆ ಎಂಚ ಬಂಡ ಬರ್ಸ ದೊಂಬು ಅವು ಅಪಗಾಂತ ಇತ್ತೆಲ್ಲ ಸೆಂಟ್ರಿಂಗ್ ಪೋಪ್ನಾಗ ಲಾಂಚನೆ ಮಂತೊಂದುಲ್ಲೇರು ಇತ್ತೆ ಆರ್ ಮಾತ್ರ ಚೇಂಜ್ ಆಗ್ತದೆ ಬೇಲೆ ಅಡ್ಡಂತಿನ ಬಡ ಕಾಸು ಬೋಡ ಅಂತ ಕಾಸು ಬೋಡಿತ್ತಂದ್ರೆ ಸೆಂಟ್ರಿಂಗ್ ಪೋ ಬೇಲೆ ಅಡ್ಡ ಬೋಡನ ಆಫೀಸ್ ಬೇಲೆ ಪೋ ಹಾಗೆ ಆಫೀಸ್ ಬೇಲೆ ಪೋತೆ ಕಾಸುಂಡು ಕಾಸು ಮಾತ್ರ ಲೋನೆ ಕಾಸು ಲೋನ್ ಒಂದು ತಿಕ್ಕೊಂಡೆ ಒಂದ್ಪಲ ಇನ್ನೇನ ಹೊಸ ಚಪ್ಪಲ್ ಮಾಡಿ ಬಸ್ ಸ್ಟಾರ್ಟಿಂಗ್ ಇರ್ತಂದೆ ಫುಲ್ ಪಿರೋಡ್ ಕವರ್ ಇರ್ತದೆ ಏಪಲ ಚಾರ್ಲ ಕೈತಲ್ ದಿಪ್ಪೆ ಮಣಿ ಪೂಜೆ ಮುರಣಿದಾದ ಮಲ್ತೆ ದೂರದಿಗೆ ಹಾಗೆ ಬೆಚ್ಚಾಂಡು ಎಂಚ ವೆಕ್ಕಿನ ಬೆಚ್ಚಾಂಡಿನೇನ ಇತೆಂಚ ಮುರಣಿಂಚ ಈ ಪೈಪ್ ಇತ್ತು ಹೋಯ್ತುಂದು ಲಂಚ ದಿಪ್ಪೆ ಹೋಯ್ತು ಇದು ಪಿರೋದ ಐತ ವೆಲ್ಕೊಂಡು ದಿತ್ತೆ ಮಗದಾದ ಮಲ್ಕೊಂಡು ಐಕಾರ ಕಟ್ ಮಲ್ತಿತ್ತೆ ಪಾದುಕೆ ಮಲ್ತಿತ್ತೆ 500 ರೂಪಾಯಿ ಕೊಡ್ದ 50 ದಿನ ಅಲ್ಲಿ ಅಲ್ಲಿಂತ ಮೂಲ್ ತುಲೆ ಎಂಕಲ ಶ್ರೀಯನ ಬೇಲೆ ಶ್ರೀಯ ಸ್ಟಾರ್ಟ್ ಮಂತಲ್ಲ ಐಟಮ್ಸ್ ಬರ ದಿಯರೆ ಕಮ್ಮಿ ಬಜೆಟ್ ದ ಚಪ್ಪಲ್ ಸ್ಟ್ಯಾಂಡ್ ಅಡಿಕೆ ಪೇಪರ್ ದೀದಿ ಪೇಪರ್ ಮುಟ್ಟಿ ರೆಡಿ ಮಾಡ್ತಾರೆ ನಂಜಿ ಕಮ್ಮಿ ಬಜೆಟ್ ದ ಚಪ್ಪಲ್ ಸ್ಟ್ಯಾಂಡ್ ಆಂಡ್ ಮೇರೊಂಜಿ ಏತ್ ಉಂಡು ಪಂಡ ಚಪ್ಪಲ್ ಸಾಕ್ ಅದು ಅಕ್ಕಲೇ ಬೊಡ್ಸನ್ನ ಚಪ್ಪಲ್ ಸೊ ಇಂದು ಆ ಒಂದು ಎಂಕ್ಲೆಗೆ ಎನ್ನ ನಡೆದುಲೆ ಖಾಲಿ ಪಾಪದ ಎರಡು ಉಪ್ಪು ರಡ್ಡೆ ಒಂಜಿ ರಡ್ಡು ಇಂದೊಂಜಿ ಚಾರ್ಲಿನ ಎನ್ನ ರಡ್ಡೆ ಉಪ್ಪು ಎರಡು ಚಪ್ಪಲ್ ಇಂಚಿ
ಚಪ್ಪಲ್ ಉಪ್ಪುನು ಜಾಸ್ತಿ ಶ್ರೀಯಡ ಅಷ್ಟು ಚಪ್ಪಲ್ ಆಯ್ತು ಏತ ಪಾಡುವಲ್ ಗೊತ್ತಿಲ್ಲ ನಾನು ಒಂಜಿ ಗೋಣಿ ಭವ್ಯ ದೀಕ್ಷಿನ ಉಂಟು ಸೊ ದರ್ಶನ ಒಂಜಿ ಕಿನ್ನಿ ಇತ್ತು ಲಾಸ್ಟ್ ಬ್ಲಾಗ್ ತೂದು ಪೋಡು ಮೊದಲು ನಮ್ಮ ಕಾಟ ದರ್ಶನ ಬ್ಲ್ಯಾಕ್ದ ಪುಚ್ಚ ಸೈತನು ದಾದ ಏನು ಗೊತ್ತಿದೆ ಪುಚ್ಚ ತುಯರೆಜ್ಜಿ ಬೊಕ್ಕ ಒಂಜಿ ಕಿನ್ನಿ ಆಜಿ ಕಿನ್ನಿ ಇತ್ತನು ಆಜಿ ಒಂಜಿ ಕಿನ್ನಿ ಹೊರಿದಿಚ್ಚಿ ನಾಯಿಲೆ ನೋಪಾದ್ರ ಮಾತಾಗೊಂತು ಒಲೊಲ್ಕೊಂಡು ಬಿಚ್ಚದು ಬಾಂಡು ನನ್ನ ಪುಚ್ಚನ ಸಾಕು ಮೊಲೆ ನಾನು ಬಿಡ್ಪಿನಿ ಮಾರ್ಕೆಟ್ ದರ್ಶನ ಅಲ್ಲೊಂಜಿ ಏತು ಉದಚಿನದ ಪಂಡ ಪುಚ್ಚ ಪಂಡ ಲೈಕ್ ಇಲ್ಲದ ಪಿದೆ ಫುಡ್ ಪಾಡ್ರ ಬಲ್ಲಿ ಇಲ್ಲದ ಉಲಯ ಪಾಡೋಡು ಪಿದೆ ಪಾಡಿ ಕೂಡಲೇ ಸೀದಾ ಬರ್ಪಾಲೆ. Welcome back to my YouTube channel, Vlogs Kudla. Hello, Ayana. So, yan doll patonda. So, beautiful. Team kandini. Nikle glati kundu. So, light are unnato film. ಮೆಲ್ಲ ಸೊ ಇಲ್ಲದ ಒಂಚೂರು ಫರ್ನಿಚರ್ದ ಬೇಲೆ ಮಾತಿತ್ತನು ಆಂಡ್ ಪಿತಾಡ್ದ ಓಡೆ ಪೋಂದಿಲ್ಲ ಗೊತ್ತಿಜ್ಜಿ ಗೊತ್ತಿಲ್ಲ ಗುರಿ ಇಲ್ಲ ತೂಕ ಓಡೆ ಮತ್ತೆ ಪೋಯರಾಪನ್ ತೂಕೈನಿ ಓಡೆ ಪೋಪ ಅಂತ ಗೊತ್ತಿಜ್ಜಿ ಕಾಡು ಕುಲೊಂದು ಬೈದ ಅಮ್ಮಗ ಅಷ್ಟಮಿಗೆ ಡ್ರೆಸ್ ಅವಡಿಗೆ ಒಂದು ಅಬಿ ಬೊಕ್ಕ ತುಷಾರ್ ಪಿಂಕು ಪುಟ್ಟಕ್ಕ ಸ್ತ್ರೀಯ ಒಪ್ಪನ ಮಂಡೆ ಹೊಟ್ಟೆ ಅನಿತ್ತ ತಾಕಿದು ಅದು ಅಂಗಡಿ ಬೋತೇವೆ ತೋಷ್ಪಾಗ ಆತಲ ಹಮಸಾರ ಬತ್ತೇರು ಮುಂದುವಳಿ ಎಲ್ಲೆ ಮಟ್ಟದ ಅವತ್ತು ನಡ್ಕೊಳದು ಇಲ್ಲ ಬತ್ತು ಮಧ್ಯಾಹ್ನದ ಒಣಸಿಗೆ ಪಿದೈ ಬೈದ 66ಗೆ ಅಮ್ಮಗಿನ ಲಾಟ್ರಿ ಹಾಕಿದೆ ಲಂಚ ಓಪು ಸೊ ರೆಸ್ಟೋರೆಂಟ್ ಮೂರು ಉಪ್ಪನೊಂದಕ್ಕೆ ಏನಿದ್ದಾರೆ ಬಟ್ ಆಯ್ತು ಒಂದು ಸಬ್ಸ್ಕ್ರೈಬರ್ ಬೈದೇರು ಒಳ್ಳೆ ನಮ್ಮ ಒಟ್ಟಿಗೆ ತೂಕ ಏರು ತೋರಿಸ್ತಾರೆ ಸ್ಪೆಷಲ್ ಮಲ್ಲ ಜಂಜಿತ್ತು 66 ಅಂಚನೆ ಬಿರಿಯಾನಿ So, yan na friend by the alam sa magana bali. Friend la. Bye. Bole. Pernah makan So, belated birthday wishes. So, ini party merna lekar. ಬೇರೆ ಕಮೆಂಟ್ ಮಾಡ್ತದ್ದು ಬೇರೆ ಬಲ ಪವಿತ್ರ ವೇಣೋದೊಂದು ನನ್ನ ಬರ್ಡೇ ಇತ್ತಲ್ಲ ಲೇಟ್ ಆಣ ಮಾತ್ರ 2 ದಿನ ಡ್ರೈವಿಂಗ್ ತೋದು ತುಷಾರ್ ಬಸ್ ಬರ್ಬೇಕು ದಯಮೆ ಹಾಕ್ಲೆ ಅಲ್ಲ ಅದೀರು ಸೊ ಮಧ್ಯಾಹ್ನ ಮನಸ್ಸು ಅಮ್ಮನ ಕಡೆ ಸ್ಪಾನ್ಸರ್ ಇತ್ತು ಮಲ್ಲ ಜೆಂಜಿತ್ತು ಅಂಚನೆ ಇವನ್ ಸಬ್ಸ್ಕ್ರೈಬರ್ ಅದಕ್ಕೆ ಸಬ್ಸ್ಕ್ರೈಬರ್ನ ಇವನ್ ಫ್ರೆಂಡ್ ಸಬ್ಸ್ಕ್ರೈಬರ್ ಆದ ಫ್ರೆಂಡ್ ಆತೀನಿ ಅದು ಸೊ ಇನ್ನಿಂತ ಬ್ಲಾಗ್ ನಾನು 2 ಎಪಿಸೋಡ್ ಬಿಡೋದಿಲ್ಲ ಸೊ ಇನ್ನಿಂತ ಈ ಬ್ಲಾಗ್ ಇಟಾಗ ಏನು ಮಾಡ್ತಂದಿಲ್ಲ ನೆಕ್ಸ್ಟ್ ಬ್ಲಾಗ್ ಟಿಕೆಟ್ ಅಂಟಿಲ್ ಟೇಕ್ ಕೇರ್ ಬೈ ಬೈ ಸಿ ಹಾಯ್ ಮಾತಾಡಲ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಡ್ರೀಮ್ ಬ್ಲಾಗ್ಸ್ ಕುಡ್ಲ ಸ್ಟಕ್ ಆಯ್ತು ಆಂಡ್ ವೆಲ್ಕಮ್ ಅಂತಿರತ್ತೆ ಅಡಿಗೆ ಸ್ಟಾಪ್ ನನ್ನ ಎಂಚಿನ ಬೋರ್ಡು ನಮ್ಮ ಥಿಂಕ್ ಮಂತೊಂಡಾಂಡ್ ಸಬ್ಸ್ಕ್ರೈಬರ್ ಅದಕ್ಕೆ ಬಟ್ ಪಾತ್ರ ಒಂಚೂರು ನರ್ವಸ್ ಆಗಿ ಇದೇ ಬಿಟ್ಟು ಹೇಳೋದು ಫೇಸ್ ಟು ಫೇಸ್ ಪಾತ್ರ ಇರುತ್ತೆ ಸೊ